ಹಲೋ ಫ್ರೆಂಡ್ಸ್, ಹೆಂಚೊಲ್ಲರು ಮಾತೆಲ್ಲ ಇತ್ತೆ ಕೊಡೊಂಜಿ ಕಂಟೆಂಟ್ ಇನಿ ಎಂಕ್ಲು ಫುಲ್ ಬ್ಯುಸಿ ಕಾಂಡಿಡ್ದಿಂಚ. ಸೊ ರಡ್ಡ್ ಕಂಟೆಂಟ್ ರೆಡಿ ಆತನು. ಒಂದು ಮೂಜಿನ ಕಂಟೆಂಟ್ ದಾದ ಪಂಡ ಒಂದೊಂಜಿ ಸರ್ಪ್ರೈಸ್. ಆ್ಯಕ್ಚುಲಿ ನೆರ್ನ ಮೆಗ್ಗಿ ಲಿಕ್ಕಿದೆರ್ನ ಮೆಗ್ಗಿ ಇನ್ನು ಸೌದಿರ್ದು ಬರ್ರೆ. ಸೊ ಏರಿಯಾಗ್ಲ ಗೊತ್ತುಜ್ಜಿ ಜಾಸ್ತಿ ಎಂಕ್ ಬೊಕ್ಕ ಬ್ಯಾಗ್ ಬೊಕ್ಕ ಒಂಜಿ ಆನ ಚಿಕ್ಕಪ್ಪ ಒಂಜಿ ಗೊತ್ತುಂಡು, ಬೊಕ್ಕ ಏರಿಯಾಗ್ಲ ಗೊತ್ತುಜ್ಜಿ, ಆನ ಪಪ್ಪಗ್ಲ ಗೊತ್ತುಜ್ಜಿ, ಆನ ಅಮ್ಮಗ್ಲ ಗೊತ್ತುಜ್ಜಿ, ಬೊಕ್ಕ ಇಂಬೆ ಒಲ್ಲ ಮನ ವೈಫ್ ಬಂತೇನೆ ಅಂದು ಗೊತ್ತುಜ್ಜಿ ಮಾತ್ರ ಮತ್ತೆ 4 ಜನ ಗೊತ್ತು ನಾತೆ. ಸೊ ಈ ಸರ್ಪ್ರೈಸ್ ಅದು ಇಲ್ಲಡೆ ಎತ್ತೊಂಪ ಎರಡು. ಸೊ ಪ್ಲ್ಯಾನ್ ಬಂತಂದ್ರೆ ಎಂಚಲ್ ಎತ್ತೊಂಪಿನಿ ಪಂಡದು. ಸೊ ತೂಕ ಸರ್ಪ್ರೈಸ್ ಆನ ವಿಸಿಟ್ ಎಂಚ ಹಾಪುಂಡು ಪಂಡದು. ಸೊ ಎಂಗ್ಳು ಏರ್ಪೋರ್ಟ್ ಪೋಂದಿಲ್ಲ, ಏರ್ಪೋರ್ಟ್ಗೂ ಬಾಂಬೆರ್ದು ಪಿದರ್ದೆ, ಸೌದಿರ್ದು ಬಾಂಬೆ, ಬಾಂಬೆರ್ದು ಮ್ಯಾಂಗ್ಳೂರು. ಸೊ ಮ್ಯಾಂಗ್ಳೂರು ಪಿಕ್ ಮಾಡ್ಬೇರೆ ಪೋಂದಿಲ್ಲ, ಜಸ್ಟ್ ಎಂಕ್ಳು 2 ಜನ ಬೊಕ್ಕೈತೆ ಆಯನ ವೈಫನ್ನ ಪಿಕ್ ಮಾಡ್ಬೇರುಂಡು. ಪಿಕ್ ಮಂತದ್ದು ಒಟ್ಟಿಗೆ 3 ಜನ ಪೋದುಲೆ ಎತ್ತೊಂಬರ್ಪ. ಸೊ ವೀಡಿಯೋನ ತೋದಪ್ಲೆ ಕಡೆ ಮುಟ್ಟ ತೂಲೆ ಸರ್ಪ್ರೈಸ್ ಎಂಚ ಆತನದು ಅಲ್ಲ. ಆಯನ ಅಮ್ಮ ಗೊತ್ತುಜ್ಜಿ, ಅಮ್ಮ ಪನೊಂದಿತ್ತಲ್ಲ ಒಂಜಿ 10 ದಿನ ಮಟ್ಟ ಗಂಡ ರಜೆ ಮನ್ಪದು ಬರ್ರೆ ಪನ್ನು ಎನ್ನಡ ಪನೊಂದಿತ್ತಲ್ಲ. ಯಾನು ತೂಕ ಪನೊಂದಿತ್ತೆ. ಆನ ಡೌಟ್ ಇತ್ತು, ನಾನು ಇತ್ತ ಕೂಡ ಡೌಟ್ ಬರುವ ಅಂದು ಗೊತ್ತುಜ್ಜಿತ್ತು ಎಂಕ್ಳು 2 ಜನ ಪೋತ ಒಡೆಂದು ಪಣ್ಣಾಗ. ಸೊ ತೂಕ ತೋಂದು ಪ್ಲೇ ವೀಡಿಯೋನು ಕಡೆ ಮುಟ್ಟದ್ದು ಸಪೋರ್ಟ್ ಪ್ಲೇ. ಏರ್ಪೋರ್ಟ್ ಪ್ರಾಧಿಕಾರ ಮಿತ್ರತಿನ ಆತ ಓಕೆ. ಏರ್ಪೋರ್ಟ್ ಪ್ರಾಧಿಕಾರ ಮಿತ್ರ ಬೈಜ ಇತ್ತೆ ಬೋರ್ಡ್ ಆಪಣಲ್ಪ. ಮುಲಂಜಿ ದೇವಸ್ಥಾನ ಯಾವುದಿದೆ? ರಾಮಾಂಜನೇಯ ದೇವಸ್ಥಾನ. ಇಂಜಿನ ಮಾಗಣಿ ಪೇಜಾವರ ಮಾಗಣಿ ಪೇಜಾವರ ಡೆ ಅನ್ಪಿನ ಎಂಕ್ಲೊಂಜಿ ಬೊಂಡ ಪರ್ದ್ಯ ಕಾವುರುಡೊಂಜಿ ಬೊಂಡದ ಅಂಗಡಿ ತೂದು ಬೊಂಡ ಪರ್ದ ಹೇಗೊಂಜಿ ಬೊಂಡದೆ ತೊಂಡ ಸೌದಿರ್ದು ಬೆಚ್ಚೋಡು ಬೈದಿನ ಹೇಗೊಂಜಿ ಬೊಂಡ ಬರ್ಪಾಗ ಅಂತ. ಬೆಚ್ಚೋಡು ಬೊಂಡ ಅಂಚತ್ತೆ ಹೀಟೆಡ್ ಕೋಪ ಬೆಚ್ಚತ್ತೆ ಹೀಟ್ ವೇವ್ಸ್ ಪನ್ಪೆ. ನಮ್ಮ ಮೂಲ ಹೀಟ್ ವೇವ್ಸ್ ಅಂಚನೆ ದುಬೈ ಸೌದಿ ಹೀಟ್ ವೇವ್ಸ್ ಉಪ್ಪುಂಡು. ಸೊ ಅಲ್ಪ ಲೆತ್ತ ಅಲ್ಪ ಹೊಡೆದು ಮುಟ್ಟ ಆತನು. ಸೊ ನಂಗೆ ಮ್ಯಾಂಗ್ಳೂರ್ದ ಏರ್ಪೋರ್ಟ್ದ ಅಂತ ತೋಜಿದ್ದು ಬೋರ್ಡ್ ನಮ್ಮ ಮಿತ್ತದೆ ತೊಂಡ್ರೆ ಟ್ಯಾಂಕ್. ಆ್ಯಕ್ಚುಲಿ ಯಾನ್ ಏಪಲ ಪೋನಗಲ ಪಿರ ಪೋನಗಲ ಮಾತ್ರ ಏರ್ಪೋರ್ಟ್ ಬರಂತೀನಿ. ಇಂದು ಫಸ್ಟ್ ಟೈಮ್ ಅಂತ ಏರೆಲ್ಲ ದೆತ್ತೊಂಡ್ರೆ ಬರ್ತೀನಿ ನಾನು ದಯವಂಡ ಏನನೇ ಪಾಪ ಇಂಬೆ ದೆತ್ತೊಂಡ್ರೆ ಬರ್ಪೆ ಪೋಪೆ ಇಜಿಂದ ಬಾವೆ ಇಂಬೆ ಇಜಿಂದ ಬಾವೆ. ಸೊ ಬೊಕ್ಕ ಯಾನು ಪೋಪಿನ ಬ್ಯಾಗ್ ಬತ್ತೊಂದು ಪಿರ ಬಣ್ಣಗ ಬರ್ಪಿಲ್ಲ ಅವು ಮಾತ್ರ ಬೊಕ್ಕ ಏರೆಲ್ಲ ದೆತ್ತೊಂಡ್ರೆ ಪೋಪಿನ ಒಂಜಿ ವೀಡಿಯೋ ತಿಕ್ಕಿಜ್ಜಿ ಎಂಗ್ಳಿಗೆ ತೋರ್ತು ಸೀನ್. ಸೊ ಈ ಸತಿ ಮಾತ್ರ ಎನ್ನ 60 ದುಬಾಯಿರ್ದು ಬರಂದಲ್ಲಿ ಸೌದಿ ಕಿಂಗ್ ಕಮಿಂಗ್ ಸೂನ್. ಸೊ ಎಂಕ್ಲು ಬರ್ತದೆ ಏರ್ಪೋರ್ಟ್ ಕಾತೊಂದಿಲ್ಲ ಆಯನೆಲ್ಲ ಬೈಜೆ ಲಗೇಜ್ ತಿಕ್ಕಿಜ್ಜಿಂದು ಪಂಡೆ. ಸೊ ವೆಯ್ಟ್ ಮಾಡ್ಬೋದ ಇಂದನೆಲ್ಲ ಆಯನೆಲ್ಲ ಎಕ್ಸ್ಪ್ರೆಷನ್ ಹೆಂಚೊಪ್ಪು ತಿಳಿಯೋದು. ಇಮ್ಮನೆ ಮಿಗ್ಗಿ ಅಂತ ಒಂದು ಮಸ್ತ್ ದಿನ ಅಲ್ಲ ಹಂಚು ಎಲ್ಲ ಎಕ್ಸ್ಪ್ರೆಷನ್ ಪ್ರೀತಿ ಇಟ್ಟಿದೆ. ಹಾಂ ಹಂಚು ಇತ್ತಬ್ರ ಆತಂಜೂರು ಕಮ್ಮಿ ಆಗ್ತದೆ. ಬಂದರು ಬಾವ ಬಂದರು ಬಂದರು ಬಾ ಬಂದರು ಬಾವ ಬಂದರು ಬಾವ ಬಂದರು ಟನ್ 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 ಟನ್. मेरा सऊदी का दोस्त मेरे सऊदी का दोस्त नाराज है जरा बनने का मेरा सऊदी का दोस्त हाय बन ಸರ್ಪ್ರೈಸ್ ಎಂಕ್ಲೆಗೆ ಕನಗಡ್ಡ ದಿತ್ತಿನ ಕೊಡೆ ಬರ್ಪೆ ಅಂಚೆ ಎಂಕ್ಲು ಸೀದಾ ಏರ್ಪೋರ್ಟ್ ಬೈದಿತ್ತ ನಾನು ಈ ಕಡೆ ಪಂಡೆ ನಿಕ್ಲೆಗೆ ಇವೇನೆ ಬರ್ಪೆ ಅಂದು ಪಂಡದು ಭಾರಿ ನಲಿಪ ಎಂಕ್ಲೇನು ಮಾತಾರೆಲ್ಲ. ಸೊ ಎಂಚಂಡು ಜರ್ನಿ ಫೈನ ಮಸ್ತ್ ಬಸ್ ಎಂಗ್ಳು ನಿಕ್ ತುಳುನಾಡದ ಒಂದು ಎಡ್ಡೆ ಒಂದು ವಸ್ತು ಕಂತಿದ್ದಿತ್ತ ಗೋಲಿ ಬಜೆ ಇತ್ತು ಒಂದು ಈ ಒಂದು ಗೆಸ್ ಬಂತು ತುಳುನಾಡದ ಒಂದು ಫೇವರೇಟ್ ವಸ್ತು ದಾದಾ ದುಪ್ಪು ವಸ್ತು ತಿಂಡಿಯ ವಸ್ತು ಅಂದ್ರೆ ಒಂದು ತಿಂಡಿಯ ಜೀವೋಗದೆ ತೊನ್ನ ಹಾಂ ಪುಂಡಿ ಅದು ಪುಂಡ್ಯ ಹಾಂ ನಿಂಡ ಒಂದು ಉಂಡ ಚಾವಿಂಡ ಅದ ಚಾವಿ ಅಂದು ಐಕ್ಯಾ ವಸ್ತುಗೆಯಾ ಹಾಂ ಮನ್ ಮೊಟ್ಟೆ ಅನ್ಕೋ
ಬಂಡ ತುಳುನಾಡು ತಿಕ್ಕನ ಬೊಂಡ ಕಂದ ಎಂಕುಲು ಮೇರೆಗ್ ದಾಯವಂಡ ಒಂಜಿ ವರ್ಷ ಮೇರೆ ಪಾಪ ಸೌದಿ ಬೊಂಡ ಬರ್ತದೆ ರಜ್ಜ ಗೊತ್ತುಜಿ 2 ವರ್ಷ ಮೇರೆ ತಿಕ್ಕದ ರಜ್ಜ ಗೊತ್ತುಜಿ ಬೊಂಡ ಸೊ ಒಂಜಿ ಕುಸಿಟೀರ ಎಂಕಲ ಲೆಕ್ಕೊಂಡು ಏ ಎಂಚಿನಂಬೆ ಆಯ್ತಾ ನೆನಪು ಅನ್ಪು ಶ್ರೀ ಸತ್ಯಧಾಮ ನಿಲಯಕ್ಕೆ ಮೊದಲ ಕಟ್ಟು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಫಾರ್ ಬೊಂಡ. ಅವರ್ ಪ್ಲೆಜರ್, ಅವರ್ ಮೇಯತ್ ಅವರ್ ಪ್ಲೆಜರ್. ಮತ್ತಡ ಜರ್ನಿ ರೌಂಡ್ ಎಕಡೆದಿಂದ ರೌಂಡ್ ಹಾಕೊಂಡಲ್ಲಿ ಪಂಡ ಇಯರ್ ಫ್ಲೈಟ್ ದೇ ಹೌದೇ ವಿಂಡ್ ಪ್ರಾಬ್ಲಮ್ ಅಂದ ಪಂಡ ಮಿತ್ತುಡೆ ನಿಕ್ಲೆಗೆ ಓಲ್ಡಿತ್ತನ ಎಕಡೆದಿಂದ ಒಂಜನ್ ಟ್ಯಾಂಕ್ ಅಂದ ಏಪ ಲ್ಯಾಂಡ್ ಓಡಿತ್ತು ಅಂದ ಲೊಕ್ಕದಲ್ಲಿ ತಿನ್ನಿರುತ್ತನ ತಿನ್ನಿಯರೆ ಬಿಸ್ಕಿಟ್ ಸಮೋಸಲ ಚಾಲ ಅಂದ ಅವಕಾಶ ಕೊಡ್ತದ ಅಕ್ಕಲ ದಾಲ ಜನದ ಇಂಡಿಯಾದ ಬಣ್ಣ ಅಣಿಕೆ ದಾದಲ ಜನ ಬಣ್ಣಗಳ ದಾಲ ಜನ ಅಲ್ಪ ನೆಟ್ ಒಂಜಿ ಮ್ಯಾಗಿ ಕೊಡ್ತಿದ್ದೆ ಅದೇ ತೊಂದ ತೈ ಅಕ್ಕಲನೇ ಅವು ಒಂದು 10 ನಿಮಿಷ ಬೋದಲು ಪೆರ್ದೀವಿ ಅವಾಗ ಬೊಕ್ಕ ದಾಲ ಮಧ್ಯಾಹ್ನ ಉಂಟು ಜಾದ ಇಜ್ಜಿ ಬಯ್ಯ ಏನು ಬರ್ತದೆ ಮೂರು ಬತ್ತು ಉಂಡೆ ದಾದ ಪಿದಾಯಿ ಬಿಡ್ತೇವೆ ಜನ ಆಜಿನ ಬಿರಿಯಾನಿಯ ಇಂಚತ್ತಂಬೆ ಇಂಚತ್ತಂಬೆ ಜೂಮ್ಗೆ ತಿಮ್ಮ ಹೋಟೆಲ್ ಎತ್ತರ ತಿಂಚದ್ದು ಇದೇ ಚೂರಿ ಅವಳ ಪಲಾವ್ ಬಿರಿಯಾನಿ ಬಂದು ಬನ್ನಿ ಗಟ್ಟಿ ಆತ ನಿಜ ఒక అయితే ఇంకా ఇతేష్ కులాలు తిక్కేరు సో అరే నెత్తొంది ఇంకులారి బొండ పుర పర్పా నీకు తూయరు బొండ పర్ప అయిన పుర ಅವ ಇಜ್ಜಿ ಬೊಂಡ ಎಂಕುಲು ಇತ್ತ ನನ್ನ ಕೆಲವು ಉಂಡು ಎಂಕಲು ಪ್ಲ್ಯಾನ್ ಬಂಡ ಅಂಚೇನೆ ಎಂಕಲು ಕಾಸಾಗತ್ತೆ ಪೂರ ಸೊ ಪ್ಲ್ಯಾನ್ ಎಡ್ಡೆಡ್ಡೆ ಉಂಡು ಇತ್ತೆ ಪಂಡ್ರೆ ಹಬ್ಬಜಿ ಆನ ಪಲ್ಯಾಗ ಮನಸ್ಸಾದ ಓಡೆಲೊಂಜಿ ಪಾರ್ಕ್ ಮನ್ಪೇರ ಚಾನ್ಸ್ ಉಂಡು ಜಸ್ಟ್ ಒಂಜಿ ಅಥವಾ ಜಸ್ಟ್ ಪಾಪ ಬಡ ಆತನ್ಗೆ ಸೂಪ್ ಆಗ್ತಾನ ಹಂಚದಲ್ಲಂಜಿ ಇಲ್ಲ ಇಲ್ಲ ಅಲ್ತಾವು ಬಸಲೆ ಎಂಗಳು ನಿನ್ನ ಸಸ್ಪೆನ್ಸರ್ ಹತ್ರ ಆಯ್ತು ಪೂರ ಈಗಿನ ಎಂಕ್ಲು ಬೋರ್ಡ್ ಬರ್ತೇನೆ ಮಂತದಿತ್ತು ನಿನ್ನ ಸಸ್ಪೆನ್ಸರ್ ಹತ್ರ ಬಸಲೆ ಉಪಕಾರಿ ಅಂತ ಬಸಲೆಲ್ಲ ತೂರೆಲ್ಲ ಸೊ ತೂಕ ಮೇರಿ ಈಜಿ ಲೀಕ್ ಆತಿಜಿ ಮೇಂಜಿ ಬಡಿದಿ ಬಂತೆ ಅಂಚ ಯಾನೊಂಜಿ ಎನ್ನ ಬಡಿದೀವಂತೆ ಇತ್ತ ಗೊತ್ತಿಜಿ ಏತು ಜನ ಗೊತ್ತು ಅನ್ನ ಒಂಜಿ ಎಂಗ್ಲ ಪ್ಲಾನ್ ಉಂಡಿತ್ತೆ ಒಂಜಿ ಇಂಬೇನು ಮಕ್ಕಳು ಮಕ್ಕಳು ಇತ್ತೇಜಿ ಇಂಬೆ ಒರಿಯದ ನಮ್ಮ ಒಂಚೂರು ತಿರ್ತಿ ಜಪ್ಪುಗ ನಂದು ತೂಪಿನಿ ಅನ್ನು ಅತ್ತ ಇಮ್ಮೆ ಗಾಡಿ ಬಿಡೋದು ಸೋದು ಪಾರ್ಕ್ ಮಂತ್ ಉಳಾಯ ಪೋಡ್ ಸೀದಾ ಬೊಕ್ಕ ನಮ್ಮ ಮೆಲ್ಲ ನಡ್ತೊಂದು ಪೋಯಿ ಅಕ್ಕಳು ಕುಲ ಒಂದು ಪೋಯ್ತು ನಿಮಗೆ ಪೋಯ್ ಬೊಕ್ಕ ಅಕ್ಕಳಿಗದಲ್ಲ ಎಕ್ಸ್ಪೆಕ್ಟೇಷನ್ ಪೂಜೆ ಸೊ ಒಂಜಿ 5 ನಿಮಿಷ ಬೊಕ್ಕ ಮೆಲ್ಲ ನಮ್ಮ ಪೋಯ್ ಅಂಚತ್ತೆ ಇನಿ ಒಂಜಿ ಡೌಟ್ ಉಂಡ ತುಲ 100% ಅಲ್ಲ ಅಕ್ಕಾಗ ಮುರಣಿ ಡೌಟ್ ಆತನ ಅದ ನಾ ಮುಕ್ಕಲು ಕುಸು ಕುಸು ಮಂತೊಂದುಲ್ಲೆ ಅಂಚ ಓಕೆನಾ ಸೊ ನಮ್ಮ ಅಂಚ ಪ್ಲಾನ್ ಉಂಟುಗ ಒಂಜಿ 5 ನಿಮಿಷ ದುಂಪಿರ ಅನ್ಪುಗ ಈ ಪೋದು ಅಂತ ಪೋ ಸೀದಾ ಉಲಾಯ ಪೋ ಎಂಟು ಬೊಕ್ಕ ಮೆಲ್ಲ ಈ ಬಾಕ್ಸ್ ಅನ್ಪು ತಿರ್ತಿದ್ದೀನಿ ನಾನು ಒಂಚೂರು ಅಲ್ಲಿ ತೋಜದಲ್ಲ ಬೊಕ್ಕ ಹಿಂದೆ ಮೆಲ್ಲ ಉಲಾಯ ಪಾಡು ಸೀದಾ ಯಾನ್ ಪಿದಾರಿ ಕಂಡಿಡ್ ವಿಡಿಯೋ ಅನ್ಪು ಅಂಚ ಅವೆಂಚ ಅಕ್ಲ ಎಕ್ಸ್ಪ್ರೆಷನ್ ಎಂಚ ತಿಕ್ಕೊಂಡು ಒಟ್ಟಿಗೆ ಇರು ಕಂಡಿಡ್ ವಿಡಿಯೋ ಮಾಡ್ತಾರಲ್ಲ ಎಕ್ಸ್ಪ್ರೆಷನ್ ಒಂಜಿ ಇದು ಒಟ್ಟಿಗೆ ಮತ್ತೆ ವಿಡಿಯೋ ಮಾಡ್ತಾರಲ್ಲ ಎಕ್ಸ್ಪ್ರೆಷನ್ ಒಂಜಿ ಓಕೆ ಓಕೆ ಅಂಚ ತೂಕ ಎಂಚಾಪುನ ತೂಕ ಒಂಜಿ ಮಿಲಿಯನ್ ಹೋಗ್ಬಿಡ್ಬೋದು ಎಲ್ಲನೇ ರಿಲೀಸ್ ಮಾಡ್ಕೊ ನಾನು ನಮ್ಮ ಕುಟುಂಬದ ಹಾಕೊಳ್ಳೋಣ ತೂ ಇರೋದ ಸೊ ಎಂಗ್ಳಿತ್ತೆ ಓಲ್ ಬತ್ತು ಕುಲ್ದ ಬಂದ ನಿಗ್ಲೆ ತೂಲಿಯ ಇಲ್ಲ ಏರ್ಪೋರ್ಟ್ ಬರ್ತದೆ ಸೀದಾ ಎಂಗ್ಳು ಬತ್ತ ಹೋಟೆಲ್ಗೆ ಇನ್ನು ಹೋಟೆಲ್ಗೆ ಸ್ವಲ್ಪ ದಾದ ಅಂತ ನಿಗ್ಲೆ ಗೊತ್ತಂದ ಕಾಮೆಂಟ್ ಮಾಡಲಿ ಯಾರು ಪುದರ್ ಪಂಡ್ ಪೂಜೆ ಹೋಟೆಲ್ ಅಂತ ನಿಗ್ಲು ಕಾಮೆಂಟ್ ಮಾಡು ಸೊ ಮೇರೆ ಎಂಗ್ಲ ಬಂಜಿ ಗಟ್ಟಿನ ಆಲ್ರೆಡಿ ನೀರು ದೋಸೆ ವೀಡಿಯೋಲಿ ಗೊತ್ತು ತೂಪಾರು ಆ ವೀಡಿಯೋ ನಿಮಗೆ ಗೊತ್ತಾಗ್ತದೆ ಎಂಗ್ಲ ಬಂಜಿ ಇಂಚೆ ಗಟ್ಟಿತ್ತು ನಿಮಗೆ ಸೊ ಇತ್ತ ಕಾಲಿಗೆ ಸೂಪರ್ ಆರೋಗ್ಯ ನೀರು ದೋಸೆ ಪುಳಿ ಮುಂಚೆ ಭಾರಿ ಇಷ್ಟ ಅದ್ರ ಕೋರಿನ ಮಾತ್ರ ಯಾರು ತಿನ್ನೋಡಾಗ್ತದೆ ಯಾರು ತಿಂತಿದ್ದೆ ಕೋರಿ ಯಾರನ್ನ ಯಾರು ಒಂದೊಂದು ಮುಳಿಬೋದು ಮುಂಚೆ ಒಂದು ತೂಕ ಐಟಮ್ ಬಣ್ಣಗಳಿಗೆ ಗೊತ್ತಿರ್ಬೋದು ನೀರು ದೋಸೆ ಬೊಕ್ಕ ಕೋರಿ ಪುಳಿ ಮುಂಚಿ ಆ ಕೋರಿ ತಿನ್ಪುಜಿ ಗಸಿ ಮಾತ್ರ ತಿನ್ಪಿನಿ ಸೊ ನಮ್ಮ ಸೌದಿದ ದೋಸ್ತಿಗೂ ಎಂಕಲೊಂದು ಪಾರ್ಟಿ ಎಲ್ಲಿಯ ಮಟ್ಟದ ಬಾಯಿಗೆ ದೀದ ಇವಾಗ
ಸರ್ಪ್ರೈಸ್ ವಿಸಿಟ್ ನೆಕ್ಲೈ ಬರೋಂಜಿ ಸರ್ಪ್ರೈಸ್ ಕೊರ್ಕಂದ ಬಂದಿತ್ತು ಎಂಗಿಲ್ಡ ಅಂಚೆ ಎಂಗಳು ಭಾರಿ ಭಂಗ ಮತ್ತ ಒಂದು ಮಿನಿಟ್ ಬಾಕ್ಸ್ ಇತ್ತು ನಾನು ಉಲ್ಟಾ ಅಂಡು ಗಾಡಿ ಜಪ್ಪರ ಬಾಕ್ಸ್ ತೀತ್ರ ಹಾಗೆ ಜಪ್ಪರ ಒಂದು ಜಾನ್ಸಿನ ಬೀಪ್ ಉಂಟು ಇವೇನಿ ಈ ಬಂಡ ಇದೆ ಅಯ್ಯೋ ದೇವರೇ ಸಸ್ಪೆನ್ಸ್ ಲೀಕ್ ಬಂದ್ಬಿಡಿ ಅಂತ ಪೂರ ಪೆರ್ಮೈಟ್ಲ ಫ್ರೆಂಡ್ಸ್ ಇಡ ಮುಟ್ಟ ಇಲ್ಲಾಗ ಎಂಕ್ಲು ಮತ್ತೆ ಸರ್ಪ್ರೈಸ್ ಕೊರ್ನ ವಿಡಿಯೋ ತುಯ್ಯಾರ್ ನಿಕ್ಲೆಗು ಸೊ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತು ನಾ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಸೊ ಆಯ್ ಪಾತಿರಂದು ಎಷ್ಟು ಇಲ್ಲ ಪ್ಲೇ ಸರ್ಪ್ರೈಸ್ ಸೊ ಏನೇ ಒಂದು ವಿಡಿಯೋ ಇಷ್ಟ ಆಗಿ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಕೊಡೋ ವಿಡಿಯೋ ತಿಕ್ಕಗ ಬೈ ಬಾಯ್